ಪೊಸತ್ತುಂದು ಗೋಳಿ ಸೋಡಾ ಮಾತ ಬತ್ತಿಂಡು ಕೈ ಪಾಡ್ನೆ ಪೂಪುನೆ ಕಟ್ಟುನೆ ನನ್ನ ಮಿಕ್ಸ್ ಮನ್ಪುಗ ಯಾನ್ ಪಿದಾಡ್ನ ಆಫೀಸಿಗೆ ನಾನು ಬೈ ಆಡ್ತಿವೆ ಬೈ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲ್ಲಾರು ಮಾತಾಡಲಿ ನಾನು ಹುಷಾರುಲ್ಲೆ. ಆಫ್ಟರ್ ಎ ವೆರಿ ವೆರಿ ಲಾಂಗ್ ಡೇಸ್ ಆಫ್ ಗ್ಯಾಪ್ ಐ ಆಮ್ ಬ್ಯಾಕ್. ದಾಯ್ತು ಅಂತ ಪಂಡ ರೀಸನ್ ನಿಕಲ್ಡೆ ಪಂತೇನೆ ಅಂಡ್ ಲೈವ್ ಇಡು ಪಂದಿತ್ತೆ ಮಾತೆಲ್ಲ ಲೈವ್ ತೂತು ಜರತೆ ದಾಯ್ತು ಅಂತ ಪಂಡ ಇಂಕ ಜಾಬ್ ಆತಂದು ಅಂಚ ಜಾಬ್ ನಡುಟ್ಟು ವ್ಲಾಗ್ ಮಾಡ್ತಾರೆ ಇಂಕ ಟೈಮ್ ತಿಕ್ಕೊಂಡು ಇಜ್ಜಾಂಡು ಇನ್ನಿಲ್ಲತ್ತೆ ಇನ್ನು ರಜೆ ಇಜ್ಜೆಂಕ್ ಎಂಕಲ್ಲ ಅಂಗಡುಲ್ಲೆ ಗೊತ್ತಿನ ತಿನ್ನಿಕ್ಲಿಕ್ಕೆ ಪಪ್ಪ ಗುಡ್ಲಕ್ಕೆ ಹೋಗ್ತಿದ್ದು ಇತ್ತ ಗಂಟೆ ಎನ್ಮ ಕಾಲಾಂಡು ಎನ್ಮರಿಕ ಅಮ್ಮ ಬರ್ಪೀರ ಅಮ್ಮ ಬರ್ತೀವಕ್ಕೆ ನಾನು ಆಫೀಸಿಗೆ ಪಿದಾಡ್ನೆ ಆ ಗ್ಯಾಪ್ ಒಂಜಿರ ಪ್ರಪ ವ್ಲಾಗ್ ಮಾಡ್ತೆ ದೈತ ಅಂತ ಪಂಡ ಅವೇ ಬಿಟ್ಟು ಹೆಂಗೆ ಕೊಂಜಿ ಕಸ್ಟಮರ್ ಇರ್ತೀರಿ ನಾನು ಡ್ರೆಸ್ದ ಅಂಗಡಿಗ್ಲ ಪೋಂದೆ ಜಿಂಜ ಸಮಯ ಉಂಡು ಓಪನ್ ಮಾಡ್ಪಂದೆ ಒಂಜಿ ಕಸ್ಟಮರ್ ಇತ್ತಿದೆ ಅರಗಿತ್ತೆ ಒಂಜಿ ಪ್ಯಾಂಟ್ ಬೋರ್ಡ್ ಇತ್ತನಿಗೆ ಅಂಡ್ ಯಾನ್ ಆಫೀಸಿಗೆ ಪಿದಾಡ್ನೆ ಐತೆ ಎಂದ ಕೀ ಇಜ್ಜೆನ ಡ್ರೆಸ್ದ ಅಂಗಡಿಗೆ ಕೀ ಇಜ್ಜಾಂಡು ಅಂಚ ಯಾನ್ ಬೈಯಡ್ ಬರೀರ ಪಂಡೆ ಬೈಯಡ್ ಯಾರು ಬರ್ಪೇರ ಅದು ಬನ್ನಾಗ ಯಾನ್ ಇಪ್ಪೇನ ಗೊತ್ತು ಚೆಂಕ ದಾಯ್ತ ಆಪಣೊಂದು ಅಂಚ ವಿಷಯ ದಾಯ್ತ ಅಂತ ಪಂಡ ಅಂಗಡಿ ಜಿಂಜ ಚೇಂಜ್ ಆತನ ತೋಜ ಬೆನಿಕ್ಲಿಗೆ ಮೂಳಿತ್ತಿನ ಜ್ಯೂಸ್ದ ಇಡೆ ಬತ್ತೀಂಡು ಇಂದೆ ಹೊಸತ್ತು ಫ್ರಿಡ್ಜ್ ಲೈಟ್ ಉಂಡು ಲೈಟ್ ಕತ್ತಲೆಗೆ ಬಾರಿ ಸೊಪ್ಪುಂಡು ಜ್ಯೂಸ್ ಮಾತುಂಡು ಹೊಸತ್ತುಂದು ಗೋಳಿ ಸೋಡಾ ಮಾತ ಬತ್ತಿಂಡು ಅಂದ ಬೋಲ್ಪೋಲ್ಪು ನೆನ್ಪಾರ್ಲ ಎಡ್ಡೆತ್ತದೆ ಎಂ ಪರ್ತಿ ಜೀತ್ನೇಟ ಬೈಯರ್ ಮಿನಿ ಟ್ರೈ ಮನ್ಪುಗ ಟೈಮ್ ತಿಕ್ಕಂಡ ಬುಕ್ಕಂದೆ ಕೊತ್ತಂಬರಿ ಸೊಪ್ಪು ದೊಟ್ಟಿಗೆ ಪುದೀನ ಸೊಪ್ಪುಲ ಬತ್ತಿಂಡು ಪೂರ ಜ್ಯೂಸ್ ಉಂಡು ಕೋಲ್ಡ್ ಬುಕ್ಕಂದೆ ಕ್ಯಾಪ್ಸಿಕಮ್ ಮುಂಚಿ ಒಂಜಿ ಇಪ್ಪುನೆ ಮೋಸ್ಟ್ಲಿ ಖಾಲಿ ಆತನ ಅದಿಪ್ಪು ಬಯ್ಯ ಮುಟ್ಟವರಿಂದ ಬಯ್ಯ ನಮ್ಮ ಕಾಯ್ಪುಗ ಬಜ್ಜಿ ಮನ್ಪುಗ ಹೊಸತ್ತು ಸಿಸ್ಟಮ್ ಅಂತದೆ ಅಂದರೆ ವೆಜಿಟೇಬಲ್ ಕಸ್ಟಮರ್ಗೂ ಮತ್ತು ಬೋರ್ಡು ಅಕ್ಕಲೆ ತೂಕಂಡು ಮೂಲೆ ಉಂಡು ತೂಕ ಉಂಡು ಪಪ್ಪಾಗ ಕಸ್ಟಮರ್ ಬೋಡಿತ್ತು ಅಕ್ಲೆಗೆ ತೂಕೊಂಡಿ ಕೈ ಪಾಡ್ನೆ ಪೂಪುನೆ ಕಟ್ಟುನೆ ಅಂಚ ರಶ್ಸಿಗಾನಾಗ ಚೂರು ಸುಲಭ ಹಾಕೊಂಡು ಐಸ್ ಕ್ರೀಮ್ಲ ಬತ್ತಿಂಡು ಐಸ್ ಕ್ರೀಮ್ ತಿನ್ನೋದು ಎತ್ತ ಸಮಯ ಉಂಡು ಮುಖದಾಯ್ತು ಗೊತ್ತು ನಿಂಗೆ ಒಯ್ತಲ್ಲ ರೇಟ್ ಗೊತ್ತು ಅಂಗಡಿಡು ಪಂಡ ರೇಟ್ ಚೇಂಜ್ ಆಗೋದು ಇಪ್ಪುನತ್ತೆ ಇದರಿಂದ ಸಮಯ ಉಂಡು ಬರಂದ ಹೆಂಗೆ ಮರತು ಗೊತ್ತು ನೀವು ಎಲ್ಲ ಬತ್ತಿ ಜನ್ನೆ ಅವು ಐಸ್ ಕ್ರೀಮು ಕಪ್ ಐಸ್ ಕ್ರೀಮ್ ಒಂದುಲ ಕಪ್ಪು ಬೊಚ್ಚೆ ಗಡ್ಬಡಿತ್ತನ ಬೋಡಿತ್ತನೆ ಗಡ್ಬಡಿಚ್ಚಿ ಮೋಸ್ಟ್ಲಿ ಖಾಲಿ ಆತನ ಅದಿಪ್ಪು ಇನ್ನು ಮಂಗ್ಳೂರು ಅದೇ ಇನಿ ಬರ್ಪುಂಡು ಐಸ್ ಕ್ರೀಮ್ ಬರ್ತೀರಿ ಅಂಚ ಅಮ್ಮ ವೆಯ್ಟ್ ಮಂತು ಒಂದುಲ್ಲೆ ಅಮ್ಮ ಬತ್ತಿ ಒಕ್ಕ ಇದಾಡ್ಗನಮ್ಮ ಅಮ್ಮ ಬರ್ತೀರಿ ಆಯ್ತಾ ಲೇಟ್ ಅಮ್ಮ ಲೇಟ್ ಅಂದು ಲೇಟ್ ಏತು ಕೆತ್ತಿಗೇತು ಪೋತಿಜಿ ಕೆತ್ತಿ ಪೋತಿಜಿ ಹೊಸತ್ತು ಚಾಕ್ಲೇಟ್ಲ ಬರ್ತೀನಿ ಎಂಥದ್ದು ತೊಂದ ಸ್ಟ್ರಾಬೆರಿ ಐ ಡೋಂಟ್ ಲೈಕ್ ಯಾನ್ ಪಿದಾಡ್ನ ಆಫೀಸಿಗೆ ನಾನು ಬೈ ಆಡ್ತಿವೆ ಬೈ ನಂಗೆ ಮಾರುತ್ತುಂಡು ಯಾನ್ ಬತ್ತೈತೆ ಇಲ್ಲಡಿಗೆ ಚೂರಿ ಕಡೆ ಬರ್ತದೆ ಅಂಗಡಿಗೆ ಪಪ್ಪ ಲೆಕ್ತೀರ ಅಂಚೆ ಅಂಗಡಿಗೆ ಪೋಯ ಇದು ಬನ್ನಾಗದೆ ಬಜ್ಜಿ ಮಾಡ್ತಾರೆ ಕಡೆ ಮುಂಚೆ ತೋಜೈತದೆ ಹಿಂಗೆ ಬಂದು ಬತ್ತೆ ಈಗ ಜ್ಯೂಸ್ ಮಾತೊಂದು ಬತ್ತೆ ಯಾರ ಪಕ್ಕ ಡ್ರೆಸ್ ಒಂಜಿ ಚೇಂಜ್ ಮಾಡ್ತದೆ ನಮ್ಮ ಬಜ್ಜಿ ಮನ್ಪುಗ ಫಸ್ಟ್ ಜ್ಯೂಸ್ ಪಕ್ಕ ಬೋಡಮ್ಮ ಜ್ಯೂಸ್ ಬಜ್ಜಿ ಬಂತಾರೆ ಮುಂಚೆ ರೆಡಿ ಉಂಟು ಯೂಟ್ಯೂಬ್ ಹೆಚ್ಚ ಮಕ್ಕಳು ಎಂಕೊಂದು ಡೌಟ್ ಗೊತ್ತಿದೆ ಇದು ಹಾಲು ಭಯಂಕರ ಮೆತ್ತನುಂಟು ಅಂಚ ಜನ ಫುಲ್ ತೂಡು ಸೆಲೆಕ್ಟ್ ಮಾಡ್ತದೆ ಪೇಜಿದು ಒರಿನ ಓ ದಾದ ಗೊತ್ತು ನಿಂತು ಯೂಟ್ಯೂಬ್ ಹೆಚ್ಚ ಮಕ್ಕಳು ಅಂಚ ಸೇಮ್ ವೇ ಟ್ರೈ ಮಾಡ್ಬೋಗ ಸ್ಪೆಷಲ್ ಬಜ್ಜಿ ಮೇಡ್ ಬೈ ಚಿತ್ತರಂಜನ್ ಫಸ್ಟ್ ಹಿಂಚ నేను ತೊಟ್ಟು ನೆಪ್ಪುಡು ಬರ್ತದೆ ನಾನು ಕಟ್ ಮಾಡ್ಕೊಡು నేను దెక్కుదాను సూరికి ఇట్లా తోజేది విలిసే ఓకే ఓకే ಮೂರು ಒಂದುಲ್ಲೈತೆ ನಾನೊಂದು ಟೈಮಿಗೆ ಕಡಲೆದ ಪುಡಿ ಮಾಡ್ಕ ಕಡಲೆದ ಪುಡಿ
ಪಾಡ್ದು ಬುಕಾಯ್ಕೊಂತ ಐಟಮ್ ಮಾತ ಪಾಡಿರುಂಡು ಸ್ಪೆಷಲ್ ಐಟಮ್ ಮಾತ ಪಾಡಿರುಂಡು ಬುಕದಾಯ್ತ ಅಂದು ಪಂಡ ಯಾನ್ ಏಪಲ್ ಅಂಗಡಿ ಪೋಂದಿಜ್ಜಾಂಡು ಪಂಡ ಇಜ್ಜ ಉಂಟು ಮೊದಲು ಬೋಡೆ ದೊಡ್ಡಿಜ್ಜಿ ಬೇತಿಜ್ಜ ಬಾ ಕಟ್ಲು ದೊಡ್ಡಿಜ್ಜ ದೊಡ್ಡಿಜ್ಜಮ್ಮ ಬರ್ಪೇನೆ ಬಲ್ಲಿ ಇತ್ತೆ ಬರ್ಪೇನೆ ಹೆಂಗೆ ಕೊಂಚಿ ಹೆಂಗೆ ಕೊಂಚ ನಾನು ಬಂದಿತ್ತದೆ ಕಡೆ ಬೊಲ್ಪುಗು ಈ ಕಸ್ಟಮರ್ ಇತ್ತೇನಂದ ಒಂಜಿ ಪ್ಯಾಂಟ್ ಬೋಡಿತ್ತೇನಂದು ಅದರ ಬತ್ತೇರಿಗೆ ಅಂಚೆ ನರಿಗೆ ಪೋಪೆ ಪ್ಯಾಂಟ್ ಕೊಪ್ಪೆ ಪ್ಯಾಂಟ್ ಕೂಡ ಅಂಚ ಬನ್ನಾಗ ಕಡ್ಲದ ಪುಡಿ ಖಾಲಿ ಆಯ್ತಾನೆ ಕಡ್ಲದ ಪುಡಿ ಇಲ್ಲ ಪತ್ತೊಣ್ಣೆ ಓಕೆ ಯಾ ಬರ್ಪೇನೆ ಪಂಡಿರುತ್ತೆ ಬತ್ತ ಡ್ರೆಸ್ಸದ ಅಂಗಡಿಗೂ ಬತ್ತ ಇತ್ತ ಇಲ್ಲಡಿ ಕಡಲೆ ದೊಡ್ಡಿಲ್ಲ ಮುಂಜಿ ಗೋದ ಪೊಡಿ ಎಕ್ಕಡ್ ಬಂದಿತ್ತೇವೆ ಮರತ್ತೇನೆ ಎಕ್ಕಡ್ ಅಂಚ ಇತ್ತೆ ಬತ್ತೆ ಬುಕ್ಕದೈತೆ ಗೊತ್ತಂడి ನಾನು ಹಿಂದಿ ದಾಖಲೆ ಎಂಕಲ್ನ ರೂಮದ ಹಿಂದಿ ದಾಖಲೆ ಎಂಚಲೆಪ್ಪನೆ ಗೊತ್ತಂడి ಚಿಂಟು ಬಾಯಿಂದ ಚಿಂಟು ಹೊಸ ಪುದರ್ ಚಿತ್ತರಂಜನ್ ರಂಜಿತ್ ರಂಜನ್ ಚಿಂಟು ಒರಿಯಲ್ ಎತ್ತನೆ ಫಸ್ಟ್ ಟೈಮ್ ಯಾರೀತಿಜಿ ಇತ್ತೆ ಮಾತಿರ್ಲ ಚಿಂಟು ಬಾಯಿ ಇದೆ ಅಂಚ ಕಡ್ಲದ ಪುಡಿ ಕೊಣತ್ತೆ ರಪ್ಪ ನಮ್ಮ ಬೇಲಿನ ಕಂಟಿನ್ಯೂ ಮಾಡ್ತು ಬುಕ್ಕ ಯಾನ್ ಎಕಡೆ ನಾ ಪಣೊಂದಿತ್ತದೆ ಯಾನ್ ಎಕಡೆ ಪಣೊಂದಿತ್ತೆ ಯಾನ್ ಬೇಲೆದಲ್ತಿರ್ದು ಬತ್ತದು ಇದ್ದಿನ ನಾನು ಅಂಗಡಿಗೆ ಪೋನಿಚ್ಚಾಂಡು ಅಂಡ ಕೆಲಸದ ಟೆನ್ಷನ್ ಅವೊಂದು ಇಲ್ಲ ಬರ್ತದು ಒಂಥರ ಟೆನ್ಷನ್ ಅಂತಂದ್ರೆ ಬುಕ್ಕ ಯಾನ್ ಪಕ್ಕ ಟೈಮ್ ವೇಸ್ಟ್ ಮಾಡ್ತಂತೆ ಮೊಬೈಲ್ ಯೂಸ್ ಮಾಡ್ತಂತೆ ಜೆತ್ತುಂದಿತ್ತೆ ದಿನ ಜೆತ್ತುದಿನ್ನೆ ಬರ್ತದೆ ಅಂಚ ಇನ್ನಿರ್ದೊಕ್ಕ ಅಂದತ್ತೆ ಇನ್ಯಾನ್ ಪೋಪನ ಪ್ಲ್ಯಾಂಟ್ ಇಜ್ಜಾಂಡು ಪಪ್ಪಲ್ಲಿ ಎತ್ತಿನಿಟ್ಟು ಪೋಯಿನೆ ಅಂಚ ನನ್ನ ಉಂಟೆ ಪಂಡ ಬೈಯಾಡು ಬರ್ತದೆ ಪಪ್ಪಗೊಂತೆ ಹೆಲ್ಪ್ ಮಾಡ್ಕೊಡು ಅಂಗಡಿಡು ಟೈಮ್ ವೇಸ್ಟ್ ಮಾಡ್ತಾರೆ ಬಲ್ಲಿ ಏನು ಪಾಲಿಸಿ ನಿಕ್ಲೆ ಗೊತ್ತುಂಡು ಟೈಮ್ ಈಸ್ ಮನಿ ಹೊರ ಪಾಸ್ ಆಯ್ನ ಟೈಮನ್ನು ನಮಕ್ ನಾನು ವಾಪಸ್ ರಿಟರ್ನ್ ಅವ್ರು ಕುಂದೈತಿ ಸೊ ಐದು ನಮ್ಮ ಪ್ರೊಡಕ್ಟಿವ್ ಆದ ಯೂಸ್ ಮಾಡ್ಕೊಂಡು ಯಾನಿಕ್ಲ ಜಿಂಜರ್ಸ್ ಎಲ್ಲ ಪಂತೆ ಅದಾಯ್ತು ಅಂದ್ಪಂಡ ಇತ್ತೆ ನಮಕ್ ಬಜ್ಜಿಗೆ ಮುಂಚೆ ಮಾತ್ರ ಮೂರ್ದು ಆತಂಡು ಓ ಮೈ ಗಾಡ್ ಒಂದು ಮಿಸ್ಟೇಕ್ ಮಾಡ್ತದೆ ಆಯ್ತು ಅಂದ್ಪಂಡ ಬುಕ್ಕ ಮಿಕ್ಸ್ ಮಾಡ್ಕೊಣೆ ಬುಕ್ಕ ಮುಂಚಿನ ಪಾಡ್ನೆ ಫಸ್ಟಿಗೆ ಪಾಕನ ರೆಡಿ ಮಾಡ್ತು ನೋಡು ಬಹುತ್ ಬಡ ಮಿಸ್ಟೇಕ್ ಹೋಗ ತೊಂದರೆ ಇಜ್ಜದೆ ನಾಲ ಅಂತ ಪಾಡಿದ ಆಪ್ಲ ಕಾಪುಂಡು ನಮ್ಮನೆ ತಿನ್ಪುಣೆ ಸೊ ಕಡಲೆದ ಪುಡಿ ಪಾಡಿಯೆ ಕಡಲೆದ ಪುಡಿ ಮುಂಚಿದೊಟ್ಟಿಗೆ ಪಾಡ್ದಾಂಡು ತೊಂದರೆ ಇಜ್ಜಿ ನನ್ನ ಮಿಕ್ಸ್ ಮಾಡ್ಪುಗ ಮಿಕ್ಸ್ ಮಾಡ್ತಾರೆ ನೀರು ಪಾಡತೆ ನೀರು ಪಾಡ್ದು ಮಿಕ್ಸ್ ಮಾಡ್ಕೊಡು ನಿಂಚಾಂಡು ಫ್ಲಾಪ್ ಆಪುಂಡು ಈ ಸಲ ಅವು ಓಲಾತೆ ಫಸ್ಟ್ ಟೈಮ್ ನಾವು ಮನ್ಪುನಾಗ ಫ್ಲಾಪ್ ಆಪುಣೆ ಎಸ್ಪೆಷಲಿ ಕುಕ್ಕಿಂಗ್ ಯಾನ್ ಮನ್ಪುನಾಗ ಕುಕ್ಕಿಂಗ್ ಗೊತ್ತಿಜ್ಜಿ ಅವೇ ಮ್ಯಾಗಿ ಅಂಚಿನ ಮತ್ತೆ ಮಾಡ್ತಾರೆ ಗೊತ್ತುಂಡು ಅಲ್ಲೆಲ್ಲ ಫಸ್ಟ್ ಟೈಮ್ ಮನ್ಪುನಾಗ ಒಂದು ಬಜ್ಜಿ ಅನ್ನು ಶುರು ಮಂತೊಂದಿಪ್ಪುಣೆ ಅವು ಫ್ಲಾಪ್ ಆಪುಂಡ ತೂಕದಾಯ್ತ ಅಂದು ಚೂರು ಮಾಡು ಅಂತ ಚೂರು ಗಡಿ ಬಡಿಯ ಎಲ್ಲ ತಾಂಡು ಅಂಡ ಈಗ ನಡ್ತಾಡಿ ಅಡ್ಜಸ್ಟ್ ಮನ್ಪುಗ ತಮ್ಮ ಗೊತ್ತಾನ ನಿರ್ವೀರು ಇತ್ತೆ ನಮ್ಮ ಮಂತ್ದಾಂಡು ಮಿಕ್ಸ್ ಮಂತ್ದಾಂಡು ನನಗೆ ಕಡಲೆ ದೊಡಿ ಪಾಡ್ದು ಮಿಕ್ಸ್ ಮಂತತೆ ನಾನೊಂತ ಮುಂಚೆ ದೊಡಿ ಪಾಡ್ದು ಚೂರು ಗರಂ ಮಸಾಲ ಪಾಡ್ದ ಚೂರು ಫ್ರೈ ಗರಂ ಮಸಾಲ ಇಜ್ಜಿ ಸಾರಿ ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಾಡ್ತದೆ ಆಯಿಲ್ ಬಿಡ್ಪುನೆ ಅಂಚ ಅವರೆರಡು ಬಗ್ಗೆ ಪಾಡ್ದು ಮಿಕ್ಸ್ ಮಾಡ್ತದೆ ದೀಪೇನೆ ಇಂಚಾನಂದೆ ಸೋಕು ಮಿಕ್ಸ್ ಮಾಡ್ಪೆ ಉಪ್ಪು ಪಾಡ್ದೆ ಹೌದು ಕೋಡಗಾಯ್ತು ಎಣ್ಣೆ ಹೌದಾ ಚೂರು ತುಪ್ಪಡವ ಚೂರು ದೀವಡು ಹೌದಲ್ಲ ಅಪ್ಪಾಜಿ ಜಪ್ಪುನೆ ಬಚ್ಚು ನೆನ್ಕೊಂಡು ಎಣ್ಣೆ ಅವತ್ತ ಬರ್ತೆ ಉಪ್ಪು ತಾಗ್ದಲ್ಲ ತಾತದಾಗ್ತಂಡು ನಮ್ಮ ಒಂದು ರೆಡಿ ಆತಂಡು ಪಾಕ ರೆಡಿ ಆತಂಡು ಆಯಿಲ್ ರೆಡಿ ಆತಂಡು ಚಪ್ಪೆನಾ ಚೂರು ಪಾಡ್ಲೆ ಪಗ ಯಾವ ಉಪ್ಪು ಸಿಂಗಿ ಅಪ್ ನೋಕ
ಪುಡಿಯಾರು ಅದೇ ಕಡಲೆದ ಪುಡಿಯಾರು ಯಾವ ಯಾವ ಜಾಸ್ತಿ ಬಂದವು ಪಂಜಿ ಬರೋ ಮಸಾಲ ಕಾಪುಕ ಕಾಳು ಉರ್ಲ ಹ್ಞೂ ಸರಿ ಕಾಳು ಬರೋಣೆ ಹ್ಞೂ ಯಾವ ಏ ಕಾಯಿಜಿ ಕಾಯಿಡ್ರ ಜೌಂದು ಹಾಕ್ಬಿಡು ಅವು ಟೆಸ್ಟಿ ಕಾಯಿಂದ ಗುಲು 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 ಒಂದು ಗುಲ್ಲ ಇದು ಗೊತ್ತಾಗ್ಲಿ ಕಾಯಿಂದ ಇಲ್ಲೇ ಗೊತ್ತಾಪ್ ಇಂಕ್ಲೇ ಗೊತ್ತಾಪ್ ಗೊತ್ತಾ ಕಾಯದು ಗುಳ್ಳೆ ಗುಳ್ಳೆ ಬರ್ಕೊಂಡು ಪೂರ ಬಳಸ್ತಾನೆ ಹ್ಞೂ ಯಾನ್ ಬರ್ತದ ನನ್ನ ಕಾಯಿನ ಟೆಸ್ಟ್ ಎಂಚ ಗೊತ್ತುಂಡೆ ಎಂಚ ಮುಕ್ಕಾವಳು ಅಪ್ಪಾಗ ಸೌಂಡ್ ಬರ್ಪುಂಡು ಕಾಯ್ದಿನವೇಮ್ಮ ಪುಳ್ಳ ಏರ್ಪುಣೆ ಇಟ್ಟ ಕಾಯಿಡ ಕಾಯ್ದಿನತೆ ಪಾಗ ಪಾಡ್ ನಾನು ಇಂಚ ಚೂರು ಕಾಯಿಡ ಎಣ್ಣೆ ಅವ್ರಕ ಹ್ಞೂ ಪುರ್ಲಿಂಚ ಮುಕ್ಕದ ಅವಳು ಆತು ಪುರ್ಲಿಂಚ ಮರೆತದಕ್ಕ ಆ ಕಡೆ ಹ್ಞೂ ಈಟೆ ಬಂತಾನೆ ನಾ ಹ್ಞೂ ಕಡ್ಲೆ ದೊಡ್ಡಿ ಕಮ್ಮಿ ಅನ್ನೋದತೆ ದಾನ ಒಂದು ಪಿಂಜಾನ ಬುಜ್ಜಿಗೆ ನೀವು ಹ್ಞೂ ಸೂಪರ್ ಪಡು ಒಣಗಾಯಿ ಪಾನವ್ರ ಹ್ಞೂ ಹ್ಞೂ ಕಡ್ಲೆದ ಪೊಡಿ ಪತ್ತದ ನಿಂಚಿ ಲೋಪಾಂಡು ದೇ ಬಿಸಿ ಬಿಸಿ ಬೀನ್ಸ್ ಕಜ್ಪು ವಿತ್ ಬಜ್ಜಿ ಇಂದು ಆತು ಕಡ್ಲೆ ದೊಡಿ ಒಂತೆ ಕಮ್ಮಿ ಆತನು ಪತ್ತದಜ್ಜಿ ಅಣ್ಣ ಟೇಸ್ಟ್ ಎಂಚುಂಡು ತೂಕ ಸರಿಯಾದ ಪತ್ತದಜ್ಜಿ ಚೂರು ಕಮ್ಮಿ ಆಂಡು ಮೂಳು ಮಾತ್ರ ಚೂರು ಕಮ್ಮಿ ಆಂಡು ಅವು ತಿಂದು ಪುಜ್ಜಿ ಟೇಸ್ಟ್ ತೊಂದರೆ ಜಡ್ಡೆ ಆತಂದು ಆವ್ರೇಜ್ ಆತಲ್ಲ ತಿನ್ಕ ನನ್ನ ಮನಸ್ಸು ಮಂತದ್ದು ಜಿಪ್ಪಣೆ ಗಂಟೆ ಏನು ಮಂಟೆ ಬೇಗ ಜಿಪ್ಪಣೆ ಬೇಗ ಲಕ್ಕುಡು ಅಂಚ ಈ ಬ್ಲಾಗ್ ನನ್ನ ಇಡೆಗೆ ಏನು ಮನ್ಪೆ ಬ್ಲಾಗ್ ನಿಮಗೆ ಚೂರಲ್ಲ ಇಷ್ಟ ಆಗ್ತದೆ ಲೈಕ್ ಮನ್ಪಲೆ ಬ್ಲಾಗ್ ಅಂತ ಕಮ್ಮಿ ಬರು ಚಾನಲ್ ಅಂಡ್ ಬ್ಲಾಗ್ ಪಾಡೋದಿಪ್ಪೆ ಟೈಮ್ ತಿಂಗ್ ನಂಗೆ ಮತ್ತೆ ಬ್ಲಾಗ್ ಮನ್ಪೆ ಐ ಆಮ್ ಟ್ರೈಂಗ್ ಮೈ ಬೆಸ್ಟ್ ಬ್ಲಾಗ್ ನಿಮಗೆ ಇಷ್ಟ ಆಯ್ತು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮನ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್